ಯಾನ್ ಮಲ್ಲಿಕ ನಿಕಲೆ ಮಾತ್ರೆಗ್ಲ ನಾಗರ ಪಂಚಮಿದ ಶುಭಾಶಯಲು ಇನ್ನು ಯಾನು ಏನ ರೆಸಿಪಿ ಮಲ್ತೊಂದಿಲ್ಲೆ ಪಂಡ ಆಟಿ ತಿಂಗೊಲ್ದೊಂದು ಸ್ಪೆಷಲ್ ರೆಸಿಪಿಯೇ ನುಗ್ಗೆ ತುಪ್ಪದ ಅರಿತ ಲಾಡ್ ಮಲ್ತೊಂದಿಲ್ಲೆ ಒಂದು ಕಾಂಡದ ಚಾಕ್ ಮಸ್ತ್ ಎಡ್ಡೆ ಹಾಕೊಂಡು ಬೊಕ ಬಯ್ಯದ ಚಾಕ್ಲ ತಿನ್ನೋಲೆ ಅಂಚತ್ತು ರೆಡ್ ಕೊಡ್ತಗ್ಲ ಎಡ್ಡೆ ಹಾಕೊಂಡು ಇಂಚರಿ ತಿನ್ಬೇಕಲ್ಲ ಮಸ್ತ್ ಟೇಸ್ಟ್ ಹಾಕೊಂಡು ಎಂಚ ಮಲ್ತಂದು ಅಂಗಡಿಗಡೆ ತೋಜಾರು ಒಂದು ಅರಿತ ಲಾಡಿ ಎಂಚ ಮಲ್ಕೊಂಡು ತೋಜಾವೆ ಅಂತೆ ಒಂಜಿ ಕಡಾಯಿ ದಿತ್ತೆ ಆ ಕಡಾಯಿಗೆ ಒಂಜಿ 2 ಚಮಚದ ಅತಿ ಎಣ್ಣೆ ಪಾಡ್ದೆ ಹೂವಿ ಎಣ್ಣೆಲ್ಲ ಹಾಕೊಂಡು ತಾರೆದ ಎಣ್ಣೆಲ್ಲ ಹಾಕೊಂಡು ಬೇತೆ ರಿಫೈಂಡ್ ಆಯಿಲ್ ಹಾಕೊಂಡು ಅದಕ್ಕೆ ಒಂಜಿ ಚಮಚ ಇತ್ತ ನೆಯ್ಯಿ ಪಾಡ್ದೆ ನೀಲ ಎಣ್ಣೆಲ್ಲ ಸರಿ ಬೆಚ್ಚಾವರು ಎಣ್ಣೆಲ್ಲ ನೀಲ ಬೆಚ್ಚಾತಂದ್ರೆ ನೆಕ್ ಒಂಚೂರು ಸಾಸಿಮೆ ಪಾಡುವೆ ಒಂದು ಅರ್ಧ ಚಮಚದ ಸಾಸಿಮೆ ಸಾಸಿಮೆ ಸರಿ ಪುಡವಡು ಸಾಸಿಮೆ ಪುಡದ ಇವಾಗ ಅರ್ಧ ಚಮಚದ ತಿತ್ತನ್ನೆಕ್ ಜೀರಿಗೆ ಪಾಡುವೆ ಒಂಜಿ ಚಮಚ ಖಾರದ ಮುಂಚಿದ ಪುಡಿ ಒಂಜಿ ಚಮಚ ಧನಿಯಾ ಪುಡಿ ಗ್ಯಾಸ್ ಸ್ಲೋ ದಿಯೋಡು ಮುಂಚಿದ ಪುಡಿ ಧನಿಯಾ ಪುಡಿ ಕರೆಂಟರೆ ಬಲ್ಲಿ ಕೈಪೆದ ಟೀಸ್ ಬರ್ಕೊಂಡು ಮಂಜಲು ಒಂದು ಚಮಚ ಕಿನ್ನ ಚಮಚಡು ನಾನು ಸ್ಲೋ ಗ್ಯಾಸ್ ಒಂಚೂರು ಫ್ರೈ ಮಲ್ಬೋದು ತೆನೆಕ್ ಒಂಜಿ 2 ಚಮಚದ ಸ್ರೂಟ್ ನೀರು ಪಾಡೋಡು ಚೂರು ನೀರು ಪಾಡಿನ ಜಾಗ್ರತೆ ಪಾಡೋಡು ಸರಿ ಮಿಕ್ಸ್ ಮಲ್ತಾದ ನನ್ನ ಒರಿದಿನ ನೀರ್ಲ ಪಾಡೋಡು ಮತ್ತೆ ಒಂಜಿ ಕಪ್ ನೀರು ಪಾಡಿಯೆ ಒಂಜಿ ಕಪ್ ನೀರು ಪಾಡೊಂದುಲ್ಲೆ ಕೂಡ ಅರ್ಧ 2.5 ಕಪ್ ನೀರು ಪಾಡ್ದೆ ಅನ್ನಕ್ಕೆ ನೆಕ್ ರುಚಿಗೆ ಬೋಡಿತ್ತಿನದ್ದು ಉಪ್ಪು ಪಾಡ್ವೈತೆ ಹದ ಬೆಚ್ಚ ಒಂದು ಬನ್ನಾಗ ಲುಂಬು ತಿತ್ತಿನ ನುರ್ಗೆದ ತುಪ್ಪ ಪಾಡೋಡು ನೆಕ್ ಖಾಲಿ ತುಪ್ಪ ಪಾಡೋಡು ನೆಟ್ ಕಡ್ಡಿ ಪುರೈಪರೆ ಬಲ್ಲಿ ಬುಡ್ಪ ಬುಡ್ಪ ಪಾಡೋಡು ಪಕ್ಕ ಮುದ್ದೆ ಹಾಪು ಮುಂಜೆ ಕಡೆಗೆ ಬೇಯ್ತದು ಒಂದು ರೆಸಿಪಿಲೆ ಎನ್ನ ಮಲ್ಲಕ್ಕ ನಂಗೆ ಬಂದು ಕೊಡ್ತೀನಿ ಮಸ್ತ್ ಟೇಸ್ಟ್ ಆಗ್ತದೆ ಯಾಕೆ ಅನ್ನಿಗಳೆಲ್ಲ ಶೇರ್ ಮಾಡ್ತಂದಿಲ್ಲ ಒಂದು ರೆಸಿಪಿ ಮತ್ತೆ ಒಂದು ಕೊದಿ ಬರೋದುಂಡು ಸರಿ ಇವರ ಕೊದ್ಯೋಡು ನೀರು ಗುಳು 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 ಕೊದ್ಯೊಂದು ಬನ್ನಾಗ ಅರಿತ ಇಟ್ಟು ಪಾಡೋಡು ನೆಕ್ ಏನು ಓ ಕಪ್ಪುಡು ನೀರಿಗೆ ತಂದೆ ಅವೇ ಕಪ್ಪುಡು ಅರಿತ ಇಟ್ಟಲಾಗೆ ತಂದಿನಿ ಮತ್ತೆ ಒಂಜಿ ಕಪ್ಪಿಗೆ ತಂದೆ ಅರಿತ ಇಟ್ಟು ಚೂರು ಸಾರ್ದು ಪಾಡುವೆನು ಕಜಾವೇನಲ್ಲಿ ಇತ್ತು ಬಂದು ಕುಡಿ ಕಡೆ ಇಂಚು ಸಾರೋಡು ಒಂಜೆ ಕಡೆಗೆ ಪಂಡ ಗಂಟು ಹಾಕೊಂಡು ಏನು 2.5 ಕಪ್ಪು ನೀರಿಗೆ 2 ಕಪ್ಪುದಾತ ಅರಿತ ಇಟ್ಟು ಪಾಡ್ದೆ ಅವು ಕೆಲವು ಅರಿ ಇಟ್ಟು ನೀರು ಒಯ್ತನುಂಡು ಕೆಲವಂತೆ ನೀರು ಕಮ್ಮಿ ಬೋಡಾಪುಂಡು ಅದಕ್ಕೆ ಹದ ಸರಿ ತೂತ್ ಮಲ್ಪಲೆ
ವರಾನಿ ಇಟ್ಟು ಪಾಡೋಡ್ಚಿ ನೀರು ಕಮ್ಮಿ ಆರೆಯವು ಇಜ್ಜಂಡ ಬೆಚ್ಚ ನೀರು ಕೂಡ ಪಾಡೋಡಪ್ಪ ನಾವು ಸರಿ ಅದ ಬರ್ಪುಜಿ ಈಗ ಒಂದೊಂದೇ ಅದು ಇಟ್ಟು ಪಾಡ್ದು ತುಲೆ ரெட்டரை கப்பு நீருக்கு 2 கப்பு ಸರಿ ಬರ್ಪುಂಡಾದ ಅಂಡ ಕೆಲವು ಅರಿತ ಇಟ್ಟಡು ಒಂಚೂರು ಹೆಚ್ಚು ಕಮ್ಮಿ ಆವರೆಯವು ಸರಿ ಇಂಚ ಮಿಕ್ಸ್ ಮಾಡ್ತೆ ನೋಡು ಹೊರತಾಗ ಮಿಕ್ಸ್ ಆಯಿ ಬಕ್ಕ ಕುಡಂಚಿ ಕಪ್ಪು ನೆಕ್ ಪಾಡೊಂದುಲ್ಲೆನು ಒಂದೊಂದೇ ಅದೇ ಪಾಡ್ದೇನೆ ಅರ್ಧ ಕಪ್ಪೇ ಮಲ್ತು ಪಾಡ್ದೆ ಮಾತ್ರ 2 ಕಪ್ಪು ಆ ರೀತಿ ಇಟ್ಟಿಗೆ ತಂದೇನೆ ವರಾನೆ ಪಾಂಡವ್ ಗಂಟು ಹಾಕೊಂಡು ಬಕ್ಕವು ಸರಿ ಬರ್ಪುಜಿ ಲಾಡು ಸರಿ ಮಿಕ್ಸ್ ಮಾಡ್ತನ್ಗ ಹಿಟ್ಟು ಸರಿ ಅದಕ್ಕೆ ಬೈತಿನಿತ್ತೆ ನನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ then ಗ್ಯಾಸ್ ಬಂದ್ ಮಲ್ತದೆ then ಸರಿ ಚಪ್ಪಾರೆ ಬಿಡ್ಪೆ ಇಂಚ ಮೂತ್ ದಿಯೋಡು ಪಕ್ಕ ಚಪ್ಪೆ ಹಾಕೊಂಡು ತಿನ್ರಿಗೆ ಮಸ್ತ್ ಟೇಸ್ಟ್ ಹಾಪುಂಡು ನುಗ್ಗೆ ತುಪ್ಪು ಜೀವಗೆ ಮಸ್ತ್ ಎಡ್ಡೆ ನುಗ್ಗೆ ತುಪ್ಪು ಇಂಚನೆ ಕೆಲವರು ತಿನ್ಪುಜರಾಕಲಿ ಈ ಥರ ಮಲ್ತಂಡ ಮಸ್ತ್ ಟೇಸ್ಟ್ ಹಾಪುಂಡು ಇದೊಂದು ಚಪ್ಪೆ ಆತನು ನಾನು ಸರಿಯಾನ ಉಂಡೆ ಮಲ್ಪರ ಹದ ಮಲ್ತ್ಕೊತನ್ವೆ ಇಟ್ಟು ಪಿಜಂಕಿ ಲೆಕ್ಕನೆ ಚೂರು ಗಂಟು ಇತ್ತನ್ನೆಲ್ಲ ಸರಿ ಪುಡಿ ಹಾಕೊಂಡಿತ್ತೆ ಹದ ಆತಂಡು ಒಂದೈತೆ ಪುಂಡಿ ಮಲ್ತದಿ ಓಡು ಅವರ ಬೇಯ್ಪಾದಿಗೆ ತೊಂದ್ರೆ ನೀನು ತೇನು ಒಂಜಿ ತೊಂದುರುಡು ನೀರು ಪಾಡ್ದು ನೀರು ಸಿಕ್ಕ ಬೈದು ತೇನು ಒಂಜಿ ಪುಂಡಿ ಮಲ್ತದಿಪ್ಪೆ ಪುಂಡಿ ರೆಡಿ ಆತಂಡು ಪುಂಡಿ ಬೇಯ್ಪಾಗನಮ್ಮ నేను 15 నిమిష ಬೇಯ್ಪಾವಡ ಹಾಕೊಂಡು ನಾನು ಬಾಯಿ ಮುಚ್ಚಿದ 15 ನಿಮಿಷ ಬೇಯ್ಪಾವೆ ಪುಂಡಿ ಬೇಯ್ದಂಡು ಒಂದು ಟೊಮೆಟೊ ಕೆಚಪ್ ತಾರೆದ ಚಟ್ನಿ ದೊಟ್ಟು ಪೂರ ಟೇಸ್ಟ್ ಹಾಕೊಂಡು ಇದು ಸಾಫ್ಟ್ ಆತಂಡು నేను ಅರೆಪುಡ್ ಪಾಡ್ಲ ತಿನ್ರೆಡ್ಡೆ ಹಾಕೊಂಡು ಪುಂಡಿ ರೆಡಿ ಉಂಡು ಓಕೆ ಬಾಯ್.